ನಮಸ್ತೆ ಮಾತಾರಿಗಳ ಮಾತ್ರೆಲ್ಲ ನಿಶೇಸ್ ವ್ಲಾಗ್ಸ್ ಚಾನಲ್ಗೆ ರೀತಿ ಎದ್ಕೊಂಡಂದಲ್ಲ ಇನಿ ಎಂಕ್ಲು ವಿಡಿಯೋ ಮನ್ಪುನಂಚಿನ ಒಂದು ಜಾಗೆ ಬಂಡ ಮಧೂರು ಕ್ಷೇತ್ರದ ಅಲ್ಪ ಮೂಡಪ್ಪ ಸೇವೆದ ಬ್ರಹ್ಮಕಲಶೋತ್ಸವದ ಒಂಜಿ ಪೂರ್ವ ತಯಾರಿ ಎಂಚ ನಡತೊಂದು ಪನ್ಪುನೇನು ಎಂಕ್ಲ ಒಂಜಿ ಕರಸೇವೆಕರ ಅದು ಗಿಡಕ್ಕೆ ಬರ್ತದಲ್ಲ ಅಂಚಾದ ನಿಕ್ಲಿಗೆ ಕೆಲವೊಂಜಿ ವೀಡಿಯೋಗಳನ್ನು ತೋಜ್ಪಾಯಿರೋಲ್ಲ ಬೊಕ್ಕ ಎಷ್ಟು ಜನ ಬರ್ತದ ಎಂಚಿನ ಮತ್ತು ಎಂಕ್ಲ ಒಂಜಿ ಬಾರಿ ಕುಸಿಟ್ಟು ಕೊಂಜನಕ್ಕೆ ಒಂತೆ ಜನ ಎಂಕ್ಲು ಬರ್ತದ ಎಂಕ್ಲ ಊರುದ್ದು ಎಂಕ್ಲು ಮಾತೆಲ್ಲ ಒಂಜಿ ಎಂಕ್ಲ ಕೈಟಾಪನ ಅಂಜನ ಒಂಜಿ ಎಲ್ಯ ಸೇವೆನ ಮನ್ಪಡೋದು ಎಂಕ್ಲಿಗೆ ಬಾರಿ ಹುಮ್ಮಸ್ಸದ ಎಂಕ್ಲು ಬರ್ತದಿಲ್ಲ ಅಂಜನೆ ನನ್ನ ದುಂಬುಗಾಪನ ಕಾರ್ಯಕ್ರಮಗಳ ಮಾತೆಗ್ಲ ಬರ್ತದೆ ಇದನ್ನು ಉಪ ಪೊರ್ಲು ಪೋಲಿಗಡು ತುಷ್ಪಾವನ ಅಂಚಿನ ಒಂಜಿ ಕಾರ್ಯಕ್ರಮ ಮಾಡ್ತಾರೆ ಉಂಟು ಅಂಚಾದ ತುಕ ನಾವು ಮಾತೆರ್ಗ ಮತ್ತೆ ವೀಡಿಯೋಗಳೇನು ತೂಕ ಎಂಚಿನ ಬರೋ ಸೇವೆಗಳು ನಡ್ತೊಂದು ಏತು ಮತ್ತು ಜನಕ್ಕೂ ಸೇವೆ ಮಾಡ್ತೊಂದಿಲ್ಲೇರು ಅಂಚಾದ ಏತು ಸ್ವಯಂ ಸೇವಕರು ಒಳ್ಳೆಯದು ಅನ್ಕೊಂಡು ನಾನು ತೂಕ നിങ്ങളാരെ ബന്ധുണ്ടാണ് എൻ്റെ ആ നിങ്ങളാ ಅದು ಸೋಮವಾರ ಪೂಜೆ ಸೋಮವಾರ ಆಗ್ಬೋದು. क्षेत्र वाले
ಪುಷ್ಪಕ ನಿಖಿಲ್ ಬರ್ಪುನ ಸಾದಿಗೆ ಪೂ ಪಾಡ್ದಿರ ವೆಲ್ಕಮ್ ಮೂಲು ಒಣಸಾದಿಪ್ಪು ಒಣಸು ಒಣಸು ಪ್ರೋಗ್ರಾಮ್ ಪೂರ ಮೂಲೆನಾ ಆ ಕುರ್ಸಿ ಬರೋ ಉಂಟು ಮಸ್ತ್ ಕುರ್ಸಿ ಬರೋ ಇರ್ತೀರಿ ಓ ದೇ ಅವು ಬೊಲ್ತು ಶೀಟ್ ಉಂಡತಾ ಅವು ಒಂದು ಕುಂಟದೆಲ್ಲ ಕೆತ್ತ ನಾವು ಬರ್ಸ ಬೂರ ಅಂದ ನಂಚಿನ ಅವು ಕುಂಟುದಿಲ್ಲ ಅವು ಮಿತ್ತಿ ತಿರ್ತು ಹೋಗ್ಬಿಡುದಿಲ್ಲ ಗಾಳಿಗೆ ಓಯ್ನ ಕ್ರೇನ ಓ ತಾಯ್ದವಾಗ ಹೋಂಡು ಓತು ಮಲ್ಲ ಫ್ಯಾನ್ ಆತಾವು ಒಂಜಿಲ್ಲಡೆಗೆ ಆಯ್ತು 10 ಇಲ್ಲಡ್ಯಾರು ಯಾರಪ್ಪ ಯಾರು ಮೈನ್ ರೋಡ್ದು ಸೀದಾ ಒಣಸ ಗಿಡ್ಡೆಗೆ ಬರೀ ಇರತ್ತ ಎಕಡೆ ಬಟ್ರ ಬಂದಿರು ನಿಕ್ಲ ಆಡಿ ಹೋಲಿ ಆ ಬುಕ್ ಕಡೆ ಬಿಟ್ಟ ತಿಳಿಪಿರೋದಿಲ್ಲ ಮೈನ್ ರೋಡ್ದೇ ಡೈರೆಕ್ಟ್ ಇಡೇ ಬರೀರು ಎಂದು ದೆಪ್ಪೇರೆ ಪದ ಇದು ಮಾಡು ನನ್ನ ಫಿರ ఒక దెప్పందే మూలై కండా ఒడ్జా కండడు బెన్ని ఒడ్జా ಮೂಳು ಮುಟ್ಟೈ ತಾಗ್ಲಿ ರೆಡ್ ಒಂದೊಂದು ಮಧುರಿಗೆ ಅದು ಪೋ ಮಾಜಿ ಜಿಲ್ಲಾ ಮೆಂಬರ್ ಆಯ್ನ ಪುಷ್ಪಕ ನಮ್ಮೊಟ್ಟುಗ್ಲೇರು ಆಡ ಒಂಜಿ ಆತು ಪಾತೆರು ನಮಸ್ಕಾರ ಪುಷ್ಪಕ ನಮಸ್ಕಾರ ನಮಗೆ ಬರೈತೆ ಮದುಡು ಬತ್ತಲ್ಲ ಒಂಜಿ ಆತು ನಮ್ಗೆ ಒಂಜಿ ವಿಷಯಗಳನ್ನು ತೆರಿಡು ಮಾಡಿ ನಮ್ಮ ಇಲ್ಲಿ ಬತ್ತದಿಲ್ಲ ನಮ್ಮದ ಆಪಣಂಚಿನ ಒಂಜಿ ಇಲ್ಲಿ ಸೇವೆನ ನಮ್ಮ ಕರ ಸೇವೆ ಮನ್ಕೊಡು ಬತ್ತದಿಲ್ಲ ಇನ್ನು ಮಾತೆರ್ಲ ಇನ್ನು ಸೇರೊಂದುಲ್ಲ ನಮಕೊಂಜಿ ಬಾರಿ ಖುಷಿ ತದಿನೇನಿ ದಾಯಂಡ ಮುರಾನಿಡು ತೂಕ ಮುಲ್ಪ ಕರ ಸೇವೆ ನಡು ತೋಂದುಂಡು ಸುಮಾರು ದಿನ ಬುಕ್ಕ
ನಮಕ್ಕಿನಿ ಆ ಬೊಡ್ಡ ಜನ ಸೇವೆ ಮನ್ಪೇರೆ ಇಂಕ್ಲೆಗೆ ಒಂಜಿ ಅವಕಾಶ ತಿಕ್ಕನವೇ ಇಂಕ್ಲೆಗೆ ಒಂಜಿ ಭಾಗ್ಯನ ನೆನತು ನೋಡು. ಈ ಒಂಜಿ ಜಾಗಿನ ತೂನಗನೇ ಇಂಕ್ಲೆಗೆ ಒಂಜಿ ಕಣ್ಣು ದಿಂಜೊಂದುಂಡು. ಈ ಜಾಗೆ ತುಲೆ ಇಂದು ಎಲ್ಲ ಇನಿ ನಮ್ಮ ಬ್ಯಾಂಗ ಪದವ ತಗ್ಲು ಬಜ ಕುಡ್ಲುತ ಮಾತೇರು ಅವೇ ರೀತಿ ಕಂಡಿಗೆ ತಗ್ಲು ಮಲ್ಲ ಸೈಡ್ ಇರ್ದು ಬತ್ತನಕ್ಲುಲ್ಲೇರು ಅವೇ ರೀತಿ ಪನೆತ್ತಾಡಿ ತಕ್ಲುಲ್ಲೇರು ಮಾತೆರ್ಲ ಒಂಜಿ ನಮ್ಮ ಒಂಜಿ ಒಟ್ಟಿಗೆ ಈ ಆಯ್ನಾಥ ಸೇವೆ ನಮಕ್ ಜಿಂಜೆ ಮಾತ ಮನ್ಪೇರೆ ಇಂಕ್ಲೇರ್ದ ಆಬುದು ಎಲ್ಲೆಲ್ಲೇ ಸೇವೆನ ನಮ್ಮ ಮುಲ್ಪ ಮಂತೊಂದುಲ್ಲ ಎಲ್ಲ ಮಸ್ತ್ ಬಾರಿಕ್ಲೆ ನನಲ ತೀರ್ನಾಥ್ ನನಲ ಬರೋಡೊಂದು ಆವೊಂದುಂಡು ಇನಿ ಬತ್ತುಂಡ ನನಲ ಬರೋಡೊಂದು ಆವೊಂದುಂಡು ಇಂಕ್ಲೆಗ್ ಮುಲ್ಪದ ವ್ಯವಸ್ಥೆಯಲ್ಲಿ ಬಂಡ ಏತು ಕೆಲಸಗಳು ಅವಳು ಆವೊಂದುಂಡು ಮುರಾನಿಡು ತುಕ ನಮ್ಮ ಪೊಂಜನಕ್ಲು ಬಂಡ ಪೊಂಜನಕ್ಲು ಇಲ್ಲಲೇ ಉಂಟುದು ನಮ್ಮ ಇನ್ನೇನು ತುಯ್ಯರ ಬಲ್ಲಿ ನಮಕ್ ನಮ್ಮ 4 ಗೋಡೆದ ಉಳ ಇಪ್ಪುನ ಹಿಡಿದು ನಮ್ಮ ಪಿದಾಯಿ ಬರೋದು ಪಿದಾಯಿ ಬತ್ತದು ನಮ್ಮ ಇಂಚಿನ ವ್ಯವಸ್ಥೆಗಳೇನ ನಮಕೊಂಜಿ ಸಂತೋಷ ಆಪುಂಡು ಬತ್ತದನಾಗ ಈ ಒಂಜಿ ದೇವರನ ಒಂಜಿ ಸೇವೆ ಆತ ಆ ಸೇವೆ ನಮಕ್ ತಿಕ್ಕುನ ಒಂಜಿ ಭಾಗ್ಯ ನೆನೆತದು ನಮ್ಮ ಈ ಕೆಲಸ ಬತ್ತದ ಇನ್ನು ನನಲ ನಮಕ್ ಬರೋಡು ಅನ್ಪುನ ಒಂಜಿ ಆಸೆ ಎಂಬೆರು ತುಲೆ ಮುಲ್ಪದಾರೆ ಎಂಚಿನ ಪನೆತ್ತಾಡಿದ್ದಾರೆ ತೆಂಬೇರು ನಮ್ಮೊಟ್ಟಿಗೆ ಎತ್ತಿನಾರು ಪನೆತ್ತಾಡಿದಾರೆ ಆರ ರಿಟೈರ್ಡ್ ರಿಜಿಸ್ಟರ್ ಆಫೀಸಿಡ್ ಇತ್ತಿನಾರು ನಮ್ಮೊಟ್ಟಿಗೆ ಆರ್ಲ ಸೇರೊಂದೇರು ಆರ್ಲ ಬುಕ್ಕ ಬತ್ತನ ನಮಕಿಂದೇನು ಪೂರ್ತಿ ಅದು ತುಯ್ಯಾರ ಆಪುಜಿ ಬ್ರಹ್ಮಕಲಶದ ಟೈಮ್ ಉಂಟು ಬಣ್ಣ ನಮಕಿಂದೇನು ಅಂತ ಸರಿಯಾಯಿನ ರೀತಿ ನಮಕ್ ತುಯ್ಯಾರ ಆಪುಜಿ ಅಂತ ಆರು ಇನ್ನಿಲ್ಲ ಇನಿಯ ಬತ್ತದುಳ್ಳೇರು ಆರೆಗ್ಲ ಒಂಜಿ ಖುಷಿ ಆತಂಡ ಆರ ಅವೇ ಪನ್ಪುನೆ ಆರ್ನ ಸಂಬಂಧದ ಇಲ್ಲಿ ಮುಟ್ಟನೆ ಉಂಡು ಅಂಚೆ ಇಂಕ್ಲೆ ಇನ್ನೊಂದು ಅವಕಾಶ ಅರಡು ಪಾತಿರುತ್ತೆ ಪನ್ಪೇರು പിന്നെ മധൂർ മഹാഗണപതിൻ്റെ അടുത്ത് ഈ പെരളയിൽ നിന്ന് കുറച്ച് മാതൃസമിതിൻ്റെ ആൾക്കാർ വന്ന് സേവ ചെയ്യുന്നുണ്ട്. ഈ മഹാഗണപതിൻ്റെ അവർക്കൊരു കടാക്ഷം ഇരിക്കട്ടെ എന്നും അതുപോലെ ഞാനും അവരെ കൂട്ടത്തിൽ പനത്തരിക്കാരനെ ഞാനും അവരുടെ കൂട്ടത്തിൽ വന്ന് ഈ പിന്നെ ഒരു സേവ ചെയ്യാൻ വേണ്ടിയുള്ള ഒരു ആഗ്രഹത്തോട് വന്നതാണ്. പക്ഷേ ചെയ്യാൻ പറ്റിയില്ല. അപ്പോൾ ഈ നമ്മൾ ഈ സംഘം കേരളയിൽ നിന്ന് വന്ന സംഘത്തിൻ്റെ ഒന്നിച്ച് ചേർന്ന് നമ്മളൊരു സുഹൃത്തുക്കൾ തന്നെയാണ്. അവരെ ഒന്നിച്ച് ചേർന്ന് നമുക്ക് ഇതിനൊരു അഭിമുഖത്തിന് നിൽക്കാൻ പറ്റി. അവർക്ക് ബഡ്ഡജ്ജൻ്റെ മധൂർ മഹാഗണപതിൻ്റെ കടാക്ഷം ഉണ്ടാവട്ടെ എന്ന് പ്രാർത്ഥിക്കുന്നു. നന്ദി നമസ്കാരം. ಫ್ರೆಂಡ್ಸ್, ಈ ಒಂಜಿ ಮಧುರದ ಶ್ರಮದಾನವು ಎಂಕ್ಲು ಪೋಯಿನ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ, ಅಂಚನೆ ಸಪೋರ್ಟ್ ಮನ್ಪುಲೆ. ಗಣಪತಿ ದೇವರು ಮಾತೆರೆಗ್ಲ ಆಯುರಾರೋಗ್ಯ ಭಾಗ್ಯವನ್ನು ಕೊರದು ಕಾಪಾಡು ಪಂಡದು ದೇವರ ನಟ್ಟೊಂದು ಮಾತೆರೆಗ್ಲ ಸೊಲ್ಮೆಲು.